ಕೋಟೆಕಾರ್ ಪಟ್ಟಣ ಪಂಚಾಯತ್ ವ್ಯಾಪ್ತಿದ ಸಾಯಿಧಾಮ ಮಂದಿರದ ಕೈತಲ್ ಕೃತಕ ಬೊಳ್ಳ ಉಂಡಾತಂಡು. ಬೀರಿ ರಾಷ್ಟ್ರೀಯ ಹೆದ್ದಾರಿಡು ಕೃತಕ ಬೊಳ್ಳ ಬತ್ತಿನಿರ್ದಾತ್ರ ಸಂಚಾರಗ ತೊಂದರೆಯಾತಂಡು. ಸಾಯಿನಗರಡು ಇಲ್ಲು ಬುರ್ದು ತೊಂದರೆಯಾತಂಡು. ಮಾಡೂರು ಶಾಲಾ ಜಲಾವೃತ ಆತಂಡು. ತಾದಿ ಬರಿಟು ತೋಡದ ಸಮಸ್ಯೆರ್ದಾತ್ರ ಕೆಲವು ಇಲ್ಲಲೆಗು ನೀರು ಪೋಗುತುಂಡು. ಉಳ್ಳಾಲ ಸೋಮೇಶ್ವರ ಪುರಸಭೆ ವ್ಯಾಪ್ತಿದ ಕೊಲ್ಯ ಬೈಪಾಸ್ ಕುದ್ರು ಕೊಲ್ಲಂಗರೆ ಉಚ್ಚಿಲ ಅಂಬಿಕಾ ರೋಡ್ ಪ್ರದೇಶಡ್ ಕೃತಕ ಬೊಲ್ಲ ಉಂಡಾದಿತದ ದಿಂಜ ಇಲಲೆಗು ನೀರು ಪೋಗುದುಂಡು. ಇರುವ ಕುಟುಂಬಲೇನು ಬೋರ್ಡ್ದ ಮೂಲಕ ರಾತ್ರಿಡೆ ಸ್ಥಳಾಂತರ ಮಾಡ್ತದೇರು. ಕೆಲವು ಕುಟುಂಬಲು ಸಂಬಂಧಿಕರನ್ನ ಇಲ್ಲಡೆ ಪೋತೇರು. ಸೋಮೇಶ್ವರಡು ಮರ ಬೂರ್ದಿತದ ಒವ್ವೆ ಹಾನಿಯಾಯಿನ ಬಗೆಟು ವರದಿಯಾದಿಜಿ. ನಿಸರ್ಗ ಲೇಔಟ್ ಕಾಂಪೌಂಡ್ ಗೋಡೆ ಜರಿದು ಬೂರ್ದುಂಡು. ಘಟನಾ ಜಾಗೆಗು ತಹಶೀಲ್ದಾರ್ ಕಂದಾಯ ನಿರೀಕ್ಷಕರು ಪ್ರಮೋದ್ ಪುರಸಭೆದ ಮುಖ್ಯಾಧಿಕಾರಿ ಮತ್ತಡಿ ರಾತ್ರದ ಪೊರ್ತು ಭೇಟಿ ಕೊರ್ದು ಪರಿಶೀಲನೆ ನಡಪಾದಿತದ ಬೋಟ್ ವ್ಯವಸ್ಥೆ ಮಾಡ್ತದ ಇಲ್ಲ ಸ್ಥಳಾಂತರಗ ವ್ಯವಸ್ಥೆ ಮಾಡ್ತದೇರು. ಕರಿನ ಕೆರವು ದಿನರ್ದಿಂಚ ಬರುಂದೊಪ್ಪುನ ಜೋರದ ಬರ್ಸರ್ದಾತ್ರ ಉಳ್ಳಾಲಡು ಕೆಲವು ಇಲ್ಲಲೆಗು ನೀರು ಪೋಗುದುಂಡು. ಸುಮಾರು 100 ಇಲ್ಲಲೆಗು ನೀರು ಪೋಗುದನ್ನು ಪಣದ ಅಂದಾಜು ಸಾದೇರು. ಕಲ್ಲಾಪು ಕೈತಲ್ ಕೆಲವು ಇಲ್ಲಲು ಜಲಾವೃತ ಆತಂಡು. ರೆಂಜಾಡಿ ಇಲ್ಲ ಕೈತಲ್ದ ಗುಡ್ಡೆ ಜರಿದು ಬೂರ್ದಿದ್ದದು ಕೈತಡ್ಡು ಇಲ್ಲಿ ಇತ್ತಂಡಲ ಒವ್ವೆ ಹಾನಿ ಆತಿಜಿ. ಈ ಕುಟುಂಬ ರಾತ್ರದ ಪೊರ್ತು ಸ್ಥಳಾಂತರ ಆತಂಡು. ಮಂಜನೇಡಿ ಗ್ರಾಮದ ಊರುಮನೆದ ಎಂಎಚ್ ಬಾವರೇನ ಇಲ್ಲದ ಕಾಂಪೌಂಡ್ ಜರಿದು ಬೂರ್ದಿದ್ದು ಇಲ್ಲು ಅಪಾಯಡು ಉಂಡು. ತೊಕ್ಕೋಡು ರಾಷ್ಟ್ರೀಯ ಹೆದ್ದಾರಿಡು ಕೃತಕ ನೆರೆ ಉಂಡಾದು ಸಂಚಾರಗು ತೊಂದರೆಯಾಂಡು. ಉಳ್ಳಾಲಡು ಜಲಾವೃತ ಆಯ್ನ ಇಲ್ಲದ ಕುಟುಂಬಸ್ಥರು ರಾತ್ರದ ಪೊರ್ತು ಸ್ಥಳಾಂತರ ಆತಿರು. ಘಟನೆದ ಜಾಗೆಗೂ ಉಳ್ಳಾಲ ತಾಲೂಕು ತಹಶೀಲ್ದಾರ್ ಕಂದಾಯ ನಿರೀಕ್ಷಕರು ಪ್ರಮೋದ್ ಗ್ರಾಮ ಕರಣಿಕರು ಭೇಟಿ ಕೊರ್ದು ಪರಿಶೀಲನೆ ನಡಪಾದರು.